ಹಲೋ ನಮಸ್ಕಾರ ಮಾತರಿಗಳ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನಿ ಫಸ್ಟ್ ಟೈಮು ಇಲ್ಲಡು ಟೊಮೆಟೊ ಗೊಜ್ಜು ಮಲ್ತೀನಿ ಯಾನು ಅದಕ್ಕೋಸ್ಕರ ನೀಕೆಲ್ಲ ವೀಡಿಯೋ ಮಲ್ತೆ ತೊಚ್ಪಾಂದುಲ್ಲೆ ಅಂಚನೆ ಬಲೆ ನಮ್ಮ ಇನ್ನು ಕುಡ್ಲದ ನ್ಯಾಷನಲ್ ಕನ್ಸ್ಯೂಮರ್ ಫೇರಿಗೆ ಪೋಯಿ ನಿಕಲಿಗೆ ಈ ವಿಡಿಯೋ ತಗೊಂಡಿತ್ತಂದ್ರೆ ಅಡೆಗೆ ಪೋಯಿ ನಾತು ಖುಷಿ ತಿಕ್ಕೊಂಡು ಡೆಫಿನೆಟ್ಲಿ ಸೊ ಜಸ್ಟ್ ಕೀಪ್ ವಾಚಿಂಗ್. ಮೆಲ್ಲ ಹೋಯ್ಪು ಈ ಬಲ್ಪ್ ಅಂದಾರೆಲ್ಲ ಬಲ್ಪ್ ಅವು ಮರತ ಉಂದು ಪಾಡ್ದಿರ ಪಂದು ಒಂದು ಅಂಡರ್ ವಾಟರ್ ಟನಲ್ ತುಕ ಬಾಲೆ ಬಾಲೆ ಒಂದು ಅಂಡರ್ ವಾಟರ್ ಟನಲ್ ಅದು ಎಕ್ಸಾಕ್ಟ್ ಅದು ಅಂಚನೆ ತಿಕ್ಕುಜಿ ದಟ್ಸ್ ರೆಡಿ ಮೇಡ್ ಶಾರ್ಕ್ ಅತ್ತು ಲಾಟ್ ಆ ಸೈಡ್ ದ ಮೀನ್ ಪೂರ ತೊಚ್ಪಾವ್ಜಿ ಯಾನು ಇಡೀ ದಿನ ಅವೇ ತೊಚ್ಪಾವ್ಡ ಇಲ್ಲ ಮಮ್ಮಿ ತಿನ್ನಗೆ ಓಪನ್ ಸೀದಾ ನೋಡು ಕಮೆಂಟ್ ವಾಸ್ ಮಾಡ್ಕೊಂಡು ಯಾನಿಕಲೆಗ್ ಕರಾವಳಿ ಉತ್ಸವ ಇಲ್ಲಡೆ ಕುಲಂತೋಲೆ ನೀಟ ತುಷ್ಪವೆ. ದಿಸ್ ಇಸ್ ದ ಎಂಟ್ರೆನ್ಸ್. ಇಂಚ ಪೂರ ಟನಲ್ ಆದ ನಮ್ಮ ಪೋರೆ ಒಂದು ದಾದ ಕೂಲರ್ ಫುಲ್ ನೀಲಿ ನೀಲಿ ತೋಜೊಂದುಲ್ಲ ಇಂಕು ತನಿಷ್ ನಿನ್ನ ಶೂತುಲ್ಲ ಯಾ ನಿನ್ನ ದಾದ ಶೈನಿಂಗ್ ಆಗ್ಬೋದು ಓ ಸುತ್ತ ಇಂಚನೆ ಪೂರೆ ಒಂದು ಸೆಕೆಂಡ್ ರೌಂಡ್ ಫಸ್ಟ್ ರೌಂಡ್ ಆಂಡ್ ಸೆಕೆಂಡ್ ರೌಂಡ್ ಗೋಲ್ಡ್ ಫಿಶಾ ಅತ್ತ ಅತ್ತ ಅವು ಗೋಲ್ಡ್ ಉಂಡ ನಮ್ಮಡುಂಡತ್ತೆ ಮೀನು ಓಕೆ ಓಕೆ ಶಾರ್ಕ್ ಅತ್ತು ಅವು ಅರ್ವಾನಾ ಫಿಶ್ ಅದನ ಅರೋನಾ ಶೆಕೆ ಒಂದುಂಡು ಆ್ಯಕ್ಚುಲಿ 2 ರೌಂಡ್ಸ್ ಆಂಡ್ ನಮ್ಮನ ಅಂತ ಅಲ್ಪ ಒಂಜಿ ಸುತ್ತು ದಿಂಚಿ ಬತ್ತ ಒಂದು ಬೊಲ್ದು ಮೀನು ಅವು ಮೀನು ಓಕೆ ಉಂಡೆ ಬೊಲ್ದು ಮೀನು ಅಲ್ಲ ಒಂದು ಗೊತ್ತುಂಡ ಒಂದು ಕಪ್ಪುಲ ಮಂಜುಳ ಮೀನು ಒಂದು ಆರೆಂಜ್ ಮೀನು ಚೂರು ಮಿಕ್ಸ್ಡ್ ವೈಟ್ ಮೀನು ಶೋಕೊಂಡು ಮಾತ್ರ ಮೀನು ಅಲ್ಪಲ ಒಂದು ಥರ್ಡ್ ರೌಂಡಾ. ಓ ಮೈ ಗಾಡ್ ಅಲ್ಲೇ ಮಮ್ಮಿ ಮಿತ್ತುಡು ಮೀನು ಅಂದೆ ಕೋಡೇಡ್ ದಿಂಚಿ ಸ್ಟಾರ್ಟೆ ಕೋಡೇಡ್ ದಿಂಚಿ ಮಲೆ ಪರ್ಸ್ ಪತ್ತು ನಿನ್ನ ಮಮ್ಮಿ ಎಂಚ ಮಲ್ಪೆ ಯಾ ನಾವು ನಿಜ ಮೀನಂದೇನು ದಿನ ಒಂದು ರಿಯಲ್ ಹತ್ತು ಒಂದು ಫೇಕ್ ಗ್ರೀನ್ ಲೈಟ್ ಪಾಡ್ದ ಓ ಮೈ ಗಾಡ್ ಗಲಾಟೆ ಎಷ್ಟು ಜನ ಸ್ನೇಲ್ ಅಲ್ಲ ಸ್ನೇಲ್ ಪಿದ ಎಲ್ಲ ತೋಜೊಂದುಂಡಲ್ಲ ಅವಳು ಅತ್ತ ಅದು ಬರ್ಬೇಕು ತುಂಬಾ ಜನ ಇವರ ನಡುವೆ ಹೋಗ್ಲಿಕ್ಕೆ ಕಷ್ಟ ಆಗ್ತಾ ಉಂಟು ಮಾರರಿ ಜಾಗ ಬಿಡಿ. It's a long tunnel.
Oh my god, Wow. blink up on light. Pura shark neck. Light is blinking. AC unda? Yaba kanninda unnundi. Itu meenundu. Rada undi. Hey, ನಿಜ ಬಾಲೆ ಬಂದೊಂದು ಮುಗುಡು ಮಮ್ಮಿ ಮುಗುಡು ಜೈದ ಕಾಲಿ ನೀನೆ ತುವರೇನಾ ज़ीब्रा और ज़ीब्रा कलर आता है ಅಂತೂ ಫೈನಲಿ ಮೇನ್ ಪಾರ್ಟಿಗೆ ಬತ್ತ ವಿಚ್ ಫಿಶ್ ಸತ್ಯ ಶ್ರೀ ನರಕ್ಕ ಉಂಡು ನನಗೆ ಇಷ್ಟ ಇಜ್ಜಿ ಮಸಾಲೆ ಫೈನಲಿ ಮೇನ್ ಪಾರ್ಟ್ಗೆ ಎಂಟರಾಯ ಬರ್ಚಿ ಮಮ್ಮಿ ಅಂತ ಬತ್ತೋನ್ವೆ ಓ ಮಿರರ್ ಅವು ಸತ್ಯ ಮಿರರ್ मिरर ಅವು ಬೇತೆ ಸ್ಟಿಕ್ ಮನ್ಪುನ ಸ್ಟಿಕ್ಕರ್ ದೆತ್ತುಂಡ ಇಟ್ಸ್ ಅ ಬ್ಯೂಟಿಫುಲ್ ಮಿರರ್ मेरा फेवरेट को होल्डले ಒಂದು ಕೇಬಿತಾ मुझे तंगे लगे मुझे पानी ले दो ಓವೆನ್ ಸರಿ ಮನ್ಪುಡು ಮಸುಂಟು ತುಲಾಪು en ಕೇರೆಗ್ಲ ಯಾವಂದಲ್ಲ ಒಂಜೆ ಪೈ ನೀರೈತೆ ಕಪ್ಪುಂಡ ತುಲ ಬಾಲೆ ಕಪ್ಸ್ ಅಲ್ಪ ಇತ್ತು ಡೈನೋಸರ್ ಮೀನು ಉಂಟಾ ಅಂತ ಶಬ್ಬಾಶಿ ಇದು ಪೂರ ದಾದ ಶಬ್ದ ಈಚಿತೆಲ್ಲಿಯ ಪ್ಲೇಟ್ ಅಂದು ಅವು ಎಲ್ಲಿ ಹಾಕಿದ್ರೆ ಪ್ಲೀಸ್ ಅಲ್ಲ ಈಗ ಚೇರ್ ತಿಕ್ಕದಿನಿ ಅವೇನು ಏ ಬೇರೆ ನೋ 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 ವಿಲ್ ಪ್ಲೇ ಗೇಮ್ಸ್ ತೂಲ ಬಲೆಂಗ್ ಮಕ್ಕರ್ ಮಲ್ಪು ಮೊಲ್ ರೆಡಿ ಆಗಿದೆ ಮೊಬೈಲ್ ಪತ್ತದು so cute ಬಾಯ್ ಬಂದಾಣ ಈಗ ಮಂತ್ ಅಂಚಿಂಚು ಬಚ್ಚು ಈ ತುಲ ಅಲ್ಲಿ ಕುಂಬರು ಅವು ಒಂದು ಎಲಿಫೆಂಟ್ ತೂತಾನ ಅಂಚಿನ ತುಲಗೆ ತೂತ ಪಂಪಿನ್ ಮ್ಯಾಮಲ್ ಕುಜಲ್ಗೆ ರಿಯಲಿ ನೀನು ಮಂಡೆ ಅವು ಎಕ್ಸ್ಟಿಂಕ್ಟ್ ಆಗ್ತದೆ ಕುದರ್ ನೆನಪ ಒಂದಿಚ್ಚು ತನೀಶ್ ಅಂಚನೆ ಎಪ್ಪುನು ಕೂಲಿ ಬಿಡ್ತೀನಿ
ಶಾರ್ಕ್ ಅಂಚಂಡಿ ಅಂಚಂಡಿ ಇನ್ನೀರ್ದು ಹೆಂಗ್ ಕಂಚಾಲ ಅಲ್ಲ ನೀನಲ್ಲಿ ಎಪ್ಪು ತಿನ್ನರೆ ಬಲ ಬಲ ನೀನು ತಿಂತೆ ನೀನು ತರೇನ್ ಕಟ್ ಮಂಚಿದೆ ಅಂತ ತಿಂತ Okay, done. Deton. Tanish, ನಿನ್ನ ಫ್ರೆಂಡ್ ಹಲೋ ಕಪ್ಪುದ ಒಂದಿಲ್ಲ ನಿನ್ನ ಫ್ರೆಂಡ್ ನೈಸ್ ಹೆಂಗೆ ಮಾತ್ರ ಒಂದುದಾದ ಗೊತ್ತಾಯ್ತು ಒಂದುದಾದ ಡಿಯರ್ ಗೊತ್ತಿತ್ತು ಅದೇ ಮಮ್ಮಿ ದೇವರಲ್ಲಿ ಕೊದ್ದೆಪ್ಪು ಅಂತ ಫೋಟೋ ಕೊಡೆ ಬಲೆ ಗುಡ್ ಹೆಂಗೆ ಇಷ್ಟೇ ಇಜ್ಜಿ ತಿನ್ನಿಯಾರೆ ಪ್ಲೀಸ್ ವಿಡಿಯೋ ನಾನು ಮೋನೆತ್ತು ನಾಕು ಬಿಗರ್ದು ಚಂಡಿ ಆಂಡ್ ಫೈನಲಿ ಪಿದಾಯ್ ಓಲೋ ತನಿಷ್ ಗಾರ್ಡನ್ದಲ್ಲಿ ಪೋಂತು Okay, Baba. You know, Tiana games go better. No, please, fast, right now, and right now, please. It's puro games. Please. Gama panikunda adana. Dashing car. Bale, bubbuga, chukapule, urgent malto. I can smell something good. Nama giant wheel irkullaga. Then. Rent kono. Ai gadu reverse. Ai inchi nan gottuji. Reverse gear idai popunu. ಮಕ್ಕಳು ಎದುರ್ಕೊಂಡ್ಲೇರ ಆಯ್ನ ತಿರ್ಗಾಯ್ ಅಂಚ ನಾನು ಎಲ್ಲಿ ಇತ್ತ ಮಲ್ಲ ಅಂಕುಲ ತುಲಾವು 8 ಸ್ಪೀಡ್ ತಿರ್ಗೊಂಡು ಟೊರ ನಮ್ಮ ಫುಲ್ ಮಿಚ್ಚುಡುಲ್ಲ ಜೈಂಟ್ ವೀಲ್ ಹಿಡ್ಕೊಂಡು ನಮ್ಮ ಮಿಡಲ್ ಕಣ್ಪ ತನಿಷ್ ಬಾರಿ ಮಲ್ಲ ಜನ ತಲೆಕ ಜೈಂಟ್ ವೀಲ್ ಹಿಡ್ಕೊಳ್ದೆ ಬಾಲೆ ತಿರ್ಸಿ ಹೋಚಿ ಡೋಂಟ್ ಸಿ ಡೌನ್ ಯು ಬಿ ಸ್ಕೇರ್ಡ್ she is so happy and her favorite actually this is nothing ತಿರ್ತಿತು ಹೋಚಿ ಅಲ್ಪ ಪಾರ್ಕಿಂಗ್ ಪೂರ ತೋಜುಂಡು ಆಕ್ಟಿಂಗ್ ಮಾಡ್ಕೋಚಿ ఇంకా యాక్చువల్లీ పొరగా రెండు ಮತ್ತೆ ಕೋಡಿಗೆ ಕಟ್ಟುಕೊಂಡು ಒಡಿಗೆಲ್ಲ ಇಜ್ಜಿ ದಾಲ ಇಜ್ಜಿ ಮಗಕ್ಕೆ ಪೋಯಿ ವರ್ಷ ಬುಲ್ತೊಂದಿತ್ತಿ ನಾವು ಅಲ್ಲ ಸ್ಪೀಡ್ ಆನ್ ಪರ್ಸ ಐ ಯು ಸ್ಕೇರ್ಡ್ ಕಾರ್ಡ್ ಅಂಚಿಂచుకోను ಕಟ್ ಎಲ್ಲ ಪಾಡು You give me that bullet fix for me. दादा तू अरे भाई गिनी 3D show aula plan 3D show open aula
plastic chair, and this is not real ಓ glass. ಒಂಜಿ ಚೇರ್ ಇಡ್ತು ಅಂತೂಲ But ಮಾಯ್ಪಾದ this is not real glass, and there is no fan, no AC. ಫ್ಯಾನ್ ಇಚ್ಚ ಎ ಸಿ ಪಾಡಾಗ ನಿಕ್ 50 ರೂಪಾಯಿಗೆ Radolage, nama begar dead. ಬೆಗರುಂಡಲ ಮಲ್ಲ ಇಜ್ಜಿ ಬೋರ್ಡ್ ಅತ್ತ 3D ಶೋ Mama irek borchave. ಬೋರ್ಡು ಎಂಕ ಕೊರು Atat irek un glass borcheni board padu. ಎಂಕ ಡೈನೋಸರ್ ತೋಜೊಂದುಂಡು ಆಲ್ರೆಡಿ Enkala tojo. ಅಲೆ ಒಂಜಿ ಸತ್ಯ ಬಂತೆ ಎನ್ನ ಕ್ರೇಜಿ ಗೇಮ್ಸ್ ಇಂಚಿನ ಪೂರ ಎನ್ನ ಫೇವ್ರೆಟ್ ಅವ ಇಂಕೇಲ ಇತ್ತು ದಿನ ಪಾರ್ಟ್ನರ್ ಇತ್ತು ಜೆ ಫೈನಲಿ ಥ್ಯಾಂಕ್ ಯು ಸೋ ಮಚ್ Enkonji speed kulle adittu. ಟೊರಟೊರ ಆತ ಟೊರಟೊರಗೆ 11 ಇಯರ್ಸ್ ಆವತ್ತು ಯಾನ್ ಕುಲ್ಲು ಐ ಆಮ್ ನಾಟ್ ಸ್ಕೇರ್ಡ್ ಬಟ್ ಯು ವಿಲ್ ಬಿ ಸ್ಕೇರ್ಡ್ Enkdaleji, ankullu enkdaleji. That's it. ಬೈ ದ ವೇ ಹೌ ಕೆನ್ ಐ ಫರ್ಗೆಟ್ ದಿಸ್ ಒಂದು ತೂಯರ ಒಂದು ತೂನಾಗ ನಿಕಲೆಗೆ ಎಂಚ ತೋಜುಂಡು ಪಲ್ಲೆಗೆ ಸತ್ಯ ಪಲ್ಲೆಗೆ ಕಮೆಂಟ್ ಸೆಕ್ಷನ್ ಎಂಕಂತೂ ಒಂದು ತೂನಾಗ ಕಲ್ಲುದ ಲೆಕ್ಕ ತೋಜುಂಡು ಎಂಗೊತ್ತು ನಿಕಲೆಗೆ ಲಾಂಚನೆ ತೋಜುಂಡು ಅಂದು ಈ ಫಿಶ್ ಟ್ಯಾಂಕ್ ಮಾತ ಕಲ್ ಪಾಡುವಿರತ್ತೆ ಅಂಚ ಇಜ್ಜತುವರೆ ಕಲರ್ ಕಲ್ಲು ಬಟ್ ದಿಸ್ ಇಸ್ ನಾಟ್ ಕಲ್ಲು ಟ್ರಸ್ಟ್ ಮೀ ದಿಸ್ ಇಸ್ ಚಾಕ್ಲೇಟ್ ನಿಕುಲ್ ಮಿನಿ ಕನ್ಸ್ಯೂಮರ್ ಫೇರ್ ಪೋಯಡ ನಿಕುಲ್ಲೆ ಈ ಚಾಕ್ಲೇಟ್ ಕನತದು ತಿನ್ಲೆ ತಿನ್ನರೆ ಎಂಚ ಗೊತ್ತುಂಡೆ ಸೇಮ್ ಜೆಮ್ಸ್ ದ ಲೆಕ್ಕ ಉಂಡು ದಟ್ಸ್ ಆಲ್ ಇನಿ ಅಂತೂ ನಮ್ಮ ಕಿಡೆ ಬತ್ತಿದ್ದು ಮಸ್ತ್ ಖುಷಿ ಆಂಡು ನಿಕಲೆಗ್ಲ ಈ ವಿಡಿಯೋ ತುದು ಮಸ್ತ್ ಖುಷಿ ಆಂಡು ಎಂದೆನ್ನುವೆ ಅನ್ಎಕ್ಸ್ಪೆಕ್ಟೆಡ್ ಆದ ಬತ್ತೀನಿ ತನಿಷ್ನ ಓದುದಾಂಡ ಖಾಲಿ ಬರ್ಕ ಅಂದೇನಿನಿ ಐನ ಓದುದಾಂಡು ಅಂಚ ಇಡೆ ಬತ್ತ ಸೊ ದಟ್ಸ್ ಆಲ್ ಫಾರ್ ಟುಡೇ ಪಿರತಿಕ್ಕು ಐನಾತು ಬೇಗ ಬೊಕ್ಕೊಂಜಿ ಪೊಸತ್ ಐನ ವಿಡಿಯೋ ಲಾಟ್ಸ್ ಅಂಡ್ ಲಾಟ್ಸ್ ಆಫ್ ಲವ್.